Hi friends, welcome back to my YouTube channel. ಎಂಚೆಲ್ಲರ್ ಮಾತೆರ್ಲ ಸೌಕೆಲ್ಲರ್ ಬಂದೇನೆ ಎಂದೊಂದುಲ್ಲೆ ಏರ್ಪುರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಬೊಕ್ಕ ಇನಿ ಕಾಂಡ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ ತೂಕ ಇತ್ತೆ ಜಗಲಿಗೆ ಒಂಜಿ ನೀರು ಪಾಡ್ಗ ಬಂದು ರಾತ್ರಿ ನಾಯಿಪುರ ಜೊತೆ ಇಪ್ಪುಂಡು. ಬೊಕ್ಕ ಜಿಯಾನ್ ಕಾಂಡ ಗುಬ್ಬು ಐಕ್ಕೋಸ್ಕರ ಚೂರು ಜಗಲಿ ನೀರು ಪಾಡ್ಗ ಅಂದೆ ಅಂಚ ಜಿಯಾನ ಇಡಲೆ ಜಿಯಾನ್ ಇತ್ತೆ ಲಕ್ಕದು ಮೋನೆ ಪೂರ ದೆಕ್ಕದು ಆತಂಡು ಚಾಪುರ ಪರ್ದಾಂಡ ಬಾಬಾ. ಬಾಬಾ ಗುಡ್ ಮಾರ್ನಿಂಗ್ ಪಲ್ಲೆ, ಗುಡ್ ನೈಟ್ ಆತ, ಗುಡ್ ಮಾರ್ನಿಂಗ್. ಇತ್ತೀರೇನು ಆಲ್ಪುಂಡು ಕಾಡೆ ಲಕ್ಕದ ಸುರುಕು ಚೇಚಿನತ್ತು ಲಕ್ಕದು ನನ್ನ ಗೊಬ್ಬುನತೆ ಅಂಚ ನಮ್ಮ ಜಗಲಿ ಬರ ನೀರು ಪಾಡ್ದು ಒಂಜೊಂಜಿ ಬೇಲೆ ಮಲ್ತೆ ಪೋಯ್ ಬಲೆ. ಜಿಯಾನ್ ಜಾಲಾಡ್ಪುನ್ಗೆ ಯಾನ್ ಜಗಲಿ ಪೂರ ನೀರು ಪಾಡ್ದು ಬಿಡಿಯೆ ಜಾಲಗಳು ಒಂತಂತೆ ಪಾಡಿಯ ಧೂಳು ರಟ್ಟುನೊಂದು ಈ ಸೈಡ್ದ ಜಾಲ ರಮ್ಮೆ ಆಡ್ತ ಪೋಪೋಲು ಒಂಜಿ ಬೇಲೆ ಪೂಜಿ ಒಂದು ಈ ಸೈಡ್ದ ಎಂಕ್ಲೇಗ್ ಎಂಕ್ ಜಿಯಾನ್ ಇತ್ತೆ ಮೈಸೂರು ಬತ್ತೊಂದು ಉಂತಿದೆ. ಇರೇನ ಅಲ್ಪುನು ಅಪ್ಪುನು ಒಂಜಿ ಅಡ್ಪು ನೀರು ಆಂಡ್ ಯಾವ ಸೋ ಕಾಂಡು ಬಾಬಾ ಅಡ್ತನ ಓಂಡು ಕಜೋ ಅವು ಒಂದು ಕೊಕ್ಕ ಗರಿ ಪಾಡ್ದನು. ಯಾವ ಬಾಬಾ ಯಾವ ನಮ್ಮ ಎಂಕು ಕೊರ್ಲಿ ಏನ್ ಅಡ್ಪೆ ಕೋರಿ ಪೀಂಡ ನೀರು ಮೈಸೂಡಿದಿಲಿ ಅರ್ಥದಾಂಡು ಅಂಚನೆ ಬೆಂದ್ರಗಲ ಗೆಂಡ ಪಾಡ್ದು ಬುಡಿಯ ಬೆಚ್ಚ ಒಂದು ಇಪ್ಪು ಪಂದು ನೀರು ನನ್ನ ಅರ್ಥದ್ದು ನಿಲವರೆ ಸಾಕಂಚುಂಡು ಐರ್ದೊಕ್ಕ ದೈಕ್ಲೆ ಕಾಂಡ ನೀರು ಪೊಡೋಡು ಉಂಡು ರಡ್ಡು ದಿನ ಆಂಡು ನೀರು ಪುಡಂತ ಪೂತ ದೈಕ್ಲೆ ಗಂಚ ಜಿಯಾನ್ ಮೂಲು ಉಂಡು ಕುಪ್ಪಿ ಬತ್ತೊಂಬ ಬರಂದ್ಲಿ ಐಸ್ ನೀರು ಐಸ್ ನೀರು ಪರವಲ್ಲಿ ಸೋಕಾಪುಂಡ ಅಲ್ಲ ದೊಡ್ಡ ಆತನು ಕಾಂಡ ಕಾಂಡ ಅಕ್ಲೆ ಬೀಡಿ ಕೊರ್ರೆ ಅಂಚ ಆರು ಬತ್ತೇರು ಬಂಡಯ್ಯ ಉಂಡು ಬಲ್ತು ದಾಂಡಿ ಎದುರು. ದೊಡ್ಡ ದೊಡ್ಡ ಅವನೊಂದು ಬಲ್ತೆ ಹಾಗೆ ಕನದನ ತಿಂಡಿದ ತೊಟ್ಟೆನ್ನಿ ಆಯ್ಕೆ ಕೊರ್ದು ಬಿಡೋಡು ಬೊಕ್ಕ ಸೀದಾ ಬರ್ತಾಯಿನ್ ಪತ್ತೊಂದು. ಕುಡಕೇನಂದಿರ್ಲೆ ಒಲ್ತು ಕಾಣತ್ತನೊಂದು ಒಂದು ದೂರ ಹೋಯ್ನಿ ಜಿಯಾನ ಓ ಜಿಯಾನ ಇತ್ತೆಲ್ಲ ಎತ್ತಂಡಲ್ಲ ಕೆವಿ ಕೇಂಜಾಗ್ ನಾ ತಿಂಡಿದ ತೊಟ್ಟೆ ತಿಕ್ಕದುಂಡ ಐಕ್ಕೋಸ್ಕರ ಇತ್ತ ನಾನು ಲೆತ್ತಂಡ ಕೇನು ಜೋ ತಿಂಡಿ ಮುಗ್ಗಿ ಬೊಕ್ಕಾಂಡ್ ನನ್ನ ಬರ್ರ ಯಾನೆ ಲೆಪ್ಪುನಾಗ ಇಜ್ಜಿಂಡ ಕೇನು ಜಾಗ್ ಕೆವಿ ನಾನು ಇಂಪ ತೊಂಪೋದು ಪೂರ ದೊರ್ಪಾರುಂಡು ನೀಲಾಕ ನೀಲಾಕ ದೊರ್ತು ದುಕ್ಕುಲು ಒಂದು ಆಗ ಬೋರ್ತನ ತಿಂದು ಬೊಕ್ಕದ ಒರಿ ಇನ್ನೆಂಕ್ಲೆ ಕೊರ್ಪೆ ನಂಚ. ಆ ಫ್ರೆಂಡ್ಸ್ ನಾನು ಇಂಕ ನಿಲವರೆ ಸರ್ ಉಂಟು ಅರ್ಥದು ನಿಲವರೆ ಸರ್ ಉಂಡು ನೆಲ ಒರೆಸುದು ನನ್ನ ನಿಕ್ಲೆ ತಿಕ್ಕುವೇನು. ಜಿಯಾನಿಗೆ ಅಮ್ಮ ನುಪ್ಪು ಕೊರೊಂದುಲ್ಲೇರು ಕಾಂಡೆದ ಆಗ ನುಪ್ಪು ಕೊರ್ಪುನ ಬಂಡ ಮಲ್ಲ ಬಂಗ ಬಂಗದ ಕೆಲಸ ಅಮ್ಮ ಮೂಲ ಪತ್ತೊಂದು ಸುದೇರು ನುಪ್ಪು ನುಪ್ಪು ಕೊರ್ಪೇರು ಬಾಕಿಲು ಅಡಿಗೆ ಕೈ ಕೈ ಅಪ್ಪೋ ಕೈ ಬೇನಾಕೊಂಡು ನೀರು ಬೋಡಿ ದೇವ್ರನ್ನೊಂದು ಬಳ್ಳಿ ತಿಂದು ಬಳ್ಳಿಕು ನೀರು ಕಣಪ್ಪ ನೀಲ ಪೂರ ಒರೆಸುದಾಂಡು ಪೂರ ಒರೆಸು ದಿಯ ಜಿಯಾನ ತಿತ್ತು ಜಪ್ಪೊಡ್ಚಿ ಬಂದಿತ್ತೆ ಮಿತ್ತು ಕುಲೊಂದು ಗೊಬ್ಬೊಂದು ಪೂರ ಏನ ಗೊಬ್ಬುನ ರಾಸಿ ಪಾಡ್ದು ಮಿತ್ತು ಕುಲ್ದಿತ್ತೆ ಇತ್ತೆ ಕೂಡ ಜತ್ತನು ಅದೇ ಜಿಯಾನ ನನ್ನ ನೀರ್ಲ ಬೆಚ್ಚ ಬೈದನು ನಾನು ರಾಜಿಯಾನಂತೆ ಮೀ ಪಾವಡು ಅದಕ್ಕೆ ಇಂಕ್ಲ ಒಂಚೂರು ಫ್ರೆಶ್ ಅಪ್ ಆದ ಬೊಕ್ಕ ನನಗೆ ತಿಕ್ಕುವೆ ಜಿಜ್ಜಿ ಯಾರುಂಡತೆ ನನ್ನ ಅದೇ ಪೊಯ್ ನನ್ನ ಜಿಜ್ಜಿ ಮೀಕ ಜಿಯಾನ ಮೀದಾಂಡು ಬತ್ತೆ ಜಿಯಾನ ಮೀದು ಜಿಜ್ಜಿ ಮೀಯಾರ ಜಿಯಾನ ಅಲ್ಲ ಸೀದಾ ಬರ್ಪು ನಂದಿದ್ದದ ಜಿಯಾನ ಮಮ್ಮೆ ಪೋಯ್ತೆ ಮೀಯರಲ್ಲೇ ತೊಂಪೊಂಡ ಮದ್ಮೇಲೆ ತೊಂಪನೋಡು ಫ್ರೆಶ್ ಆದ ಪೂರ ಬತ್ತೇನೆ ಕಂಡ ನಮ್ಮ ಕುಂತ ಬಾಯ್ ಎಲ್ಲ ಬಲೆ ಫ್ರೆಶ್ ಆದ ಪೂರ ಬತ್ತೇನೆ ಬತ್ತದ ನನ್ನ ಕುಂಟಾರ್ದರ ಒಂಜಿ ಬಾಕಿ ಉಂಡು ಬೊಕ್ಕ ಮೋನೆ ಪುರದಾಲ ಮೇಕಪ್ ಮಲ್ತು ಜಿಲ್ಲಾಡಿಪ್ಪುನಾಗ ಮೇಕಪ್ ಮಲ್ತುಂಡಲ ಅಂದ್ ಈ ಸೆಕೆ ಕೈಕೋಸ್ಕರ ಏನು ಖಾಲಿ ಒಂಜಿ ಕ್ರೀಮ್ ಪಾಡ್ವೆ ಒಂದು ಸನ್ಸ್ಕ್ರೀನ್ ಮೋನೆಗೆ ಒತ್ತರ ಬಲ್ಲಿ ಅದೇ ಮೊಬೈಲ್ ಒತ್ತರ ಬಲ್ಲಿ ಒತ್ತುಗ ಕಾಣೆದ ಪೂರ ಕೆಲಸ ಆಂಡು ಕೆಲಸ ಅದು ಗಂಜಿ ವನಸ್ಲ ಆಂಡು ವನಸ್ ಮಲ್ತಿದೆ ಅತೆ ಜಿಯಾನ ಬಾಬು ಅತೆ ಬಾಬು ಅಂಚ ಓ ಅವು ಬೈಕ್ ಉಂತದನಲ್ಪ ಬೈಕ್ ಉಂತದನು ಅಪ್ಪದಿಲ್ಲದ ಮಾಮ ಯಾನು ಪಪ್ಪ ತೋಟೋ ನೀರು ಬಿಡ್ತೆ ಬಂದಿತ್ತೇರ ಅಂಚ ತೂಕ ಬಂದ್ ಮಲ್ದೇರ ಚಾಲುಂಡ ಗೊತ್ತು ಚೆಂಕೊರ ತೂ ತೂಕೋ ಬಾಬಾ ಬಂದ್ ಮಲ್ದೇರು ಬಂದ್ ಮಲ್ತು ದೀತೇರು ಪಪ್ಪ ಅಂಜಂಕುಲು ಇತ್ತೆ ಪಪ್ಪ ಬಂದ್ ಮಲ್ತಾರ ಪಪ್ಪ ಕೆಲಸ ಉಂಡು ಪಪ್ಪ ಇಲ್ಲಾಗದ ಅದನ್ನ ಪತಂಪಾರ ಬತ್ತು ನಾವು ಏನಪ್ಪ ಈಗ ಎಂಕ್ಲೇನ ಇಲ್ಲದ ರೀಪುಲ ಸುತ್ತೆಲ್ಲ ಕೊನಾರ ಪೋಯರು ಎಂಕ್ಲೇನ ಇಲ್ಲದ ಬರಿಟ್ಟು ಬೇಲೆ ಒಂದುಂಟು ಬರಿತೆ ಇಲ್ಲದ ಅಂಚ ಪಪ್ಪ ಇಲ್ಲ ಗೊರ ಬತ್ತು ಪೋಯಿನಿ ತಾನೇ ಅಜ್ಜ ಅಂಚ ಮಲ್ಪೇರು ಟಕ ಟಕ ಅಂದತೆ ಮುಗಾಲುಂಡು ಬರ್ಸ ಬರ್ಪುನ ಅಂದಾಜು ಉಂಡದಾದನ ಗೊತ್ತುಜಿ ಕುಂಟ್ಲ ಅರ್ಧದ ಪಾಡಿಯೇನ ಒಂತೆತ್ತನು ಕುಂಟ ಅದೇ ಜಿಯಾನ ಅಜ್ಜ ಟಕ ಟಕ ಮಲ್ಪೇರು ಬಾಬು ಬುಲ್ಪುಂಡೆ ನೀ ಬರ್ಸ ಬರ್ಪುನ ಅಂದಾಜು ಉಂಡ ಅಂದ ದಾದ ಮಂಡ ಕಾಣೇನಂತೆ ಮುಗಾಲುಂಡ ಐಕ್ಕೋಸ್ಕರ ಇಂದೆ ಜಿಯಾನ ಕೈಟ್ ವೇಯ್ನ ಬತ್ತೊಂದು ಜೋಪಾಲಿ ಅವೇನ ಫಿಂಕರ್ ಫಿಂಕರ್ಗೆ ಅವು ಐನ್ ಪಾತೊಂದು ತಿರ್ಗುವೆ ತಿರ್ಗುಲ್ನತ್ತು ಸೊಂಟ ಹೊಡ್ಕೊಲೊಂದು ನಿನ್ನ ಅದೇ ಜಿಯಾನ ವಿಡಿಯೋ ಚಾಲ್ ಮಲ್ಪನಾಗ ಬತ್ತದ ಸೊಂಟ ಹೊಡ್ಕೊಲು ಒನ್ನಾಯಿ ಕಣ್ಣಿಪ್ಪಡು ಬಾಬೆನ್ನ ಅವು ಕಣ್ಣು ತಾಗುಂಡ ತೆನ್ನ ಕಣ್ಣು ಕಾಯಾಪುಂಡು ಬೊಕ್ಕ ಮೂಲಿ ಮೂಲು ಅಡೆ ಆಯಾಪುಂಡು ಕಣ್ಣು ಒಲಿಪ್ಪುಂಡು ಎನ್ನ ಕಣ್ಣು ತಜಪಾರ ಅಂಡ ಎನ್ನ ಕಣ್ಣು ಎಲ್ಲಿಯ ಮಲ್ತು ತಜಪವೆ ಆ ಫ್ರೆಂಡ್ಸ್ ಇನ್ನಿತ್ತ ಡೈಲಿ ರೂಟೀನ್ ಎನ್ನ ಮಧ್ಯಾಹ್ನ ಮುಟ್ಟ ಈತೆ ನನ್ನ ಸದ್ಯೋಗದ ಅಲಿಜ್ಜಿ ಅಡಿಗೆ ಪೂರ ಅಮ್ಮ ಮಲ್ಪೇರು ಎಂಕಲ್ ನಂಚು ಚೂರು ಚೂರು ಬೇಲೆ ಅಂಚಾದು ಇಂಕೇತ್ ವೀಡಿಯೋ ಮಲ್ಪರಂಡ ಆತ ಮಲ್ತೆ ಮಧ್ಯಾಹ್ನ ಮುಟ್ಟ ಮಧ್ಯಾಹ್ನ ಮುಟ್ಟ ಕಂಡ ಪತ್ತಂಜು ಗಂಟೆ ಅಂಡ ಆತೆ ನನ್ನ ಬೈಯಾಡಂತ ಕೆಲಸ ಎಪ್ಪು ನಾತೆ ಪಗೆಳ್ದಾಲ ಕೆಲಸ ಎಪ್ಪುಜಿ ಬೊಕ್ಕ ಅಮ್ಮಲ ಇಜ್ಜೇರು ಅಮ್ಮಲ ಪೇಂಟೆ ಪೇರು ಅಂಚಾದು ಎಂಕುಲ ಎಪ್ಪು ನಿತ್ತಿಲ್ಲಡ ಅಪ್ಪೆಲ ಮಗೆಲ ಪೊಪ್ಪ ಮೂಲೆ ಬರೀಟೆ ಕೆಲಸ ಮಲ್ತೊಂದು ಅಂಚ ಟೆನ್ಷನ್ ಇಜ್ಜೆ ಎಂಕ್ಲೆ ಇತ್ತುಂಡಲ ಬೊಕ್ಕ ಊರು ಕೋಡಿಗೆಲ್ಲ ದಾಲಿಪ್ಪುಜಿ ಏರ್ಲ ಇಜ್ಜೇರ್ಂಡ ಪಂದ್ ಮತ್ತೆ ನೆಟ್ ಬರಿ ಬರೀಟು ಪೂರ ಇಲ್ಲುಂಡು ಕೈತಲ್ ಕೈತಲ್ ಇಲ್ಲುಂಡು ಅಂಚ ಟೆನ್ಷನ್ ಇಪ್ಪುಜಿ ಪೊಪ್ಪಲ ಹೆಚ್ಚ ನೆಟೇನೆ ಕೈತಲ್ ಇಲ್ಲ ಬರೀಟೆ ಕೆಲಸ ಮಲ್ತೊಂದು ಇಪ್ಪೀರು ಅಂಚ ಅಮ್ಮಲ ಬೇಗ ಬರ್ಪೇರಿತ್ತೆ ಅತ್ತೆ ಜಿಯಾನ ಅಂಚ ನಾನು ಆ ಫ್ರೆಂಡ್ಸ್ ಇನ್ನಿತ ವೀಡಿಯೋ ಇಡಗೆ ಏನು ಮಲ್ಪೆ ಒಂದು ವೇಳೆ ನಿಕ್ಲೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನೆಕ್ಸ್ಟ್ the video ನಮ್ಮ ತಿಕ್ಕಗ ಆತ್ನೇಟೋಗು ಬಾಯ್.